ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ಕರಿನ ಎಪಿಸೋಡು ಕಾಂತಬಾರೆ ಬೂದಬಾರೆ ನಕಲ್ನ ಜೀವನ ಚರಿತ್ರೆದ ಬಗ್ಗೆ ತೆರೆಯೊಂದು ಬತ್ತ. ಆ ಜೀವನ ಚರಿತ್ರೆದ ಅಕೇರಿಡಿ ಅನ್ಪಂದೆ ಅಕುಲು ಇತ್ತಿನಂಚಿನ ಜಾಗಲು ಅಕಲ್ನ ಇತಿಹಾಸಲ್ನ ಬಗೆಟ್ ನಿಕಲೆನ್ ಲೆತೊಂದು ಪೋದು ಯಾನ್ ಅಲ್ತ ಪೊಲಬುಲೆನ್ ನಿಕಲೆಗೆ ತೆರಿಪಾವೆ ಪಂದು ಪಂದಿತ್ತೆ. ಆ ಲೆಕ್ಕೊಡು ನಮ್ಮ ಅಕಲ್ನ ಜೀವನ ಶುರುವಾಪಿನೆಡ್ದು ದುಂಬುಲ ಅಕಲ್ನ ಅಪ್ಪೆ ಆಚು ಬೈದೆ ತಿತ್ತಿನಂಚಿನ ಒಂಜಿ ಜಾಗ. ಆ ಜಾಗಗೂ ಇನಿ ನಿಕಲೆನ್ ಯಾನ್ ಲೆತೊಂದು ಬೈದೆ. ನಮ್ಮ ಸುರತ್ಕಲ್ ದಲ್ಪ ಉಪ್ಪುನಂಚಿನ ಕಜೇರಿ ಪನ್ಪಿನ ಒಂಜಿ ಜಾಗೋಡು, ಕಜೇರಿ ಸಾನ ಪನ್ಪಿನ ಒಂಜಿ ಜಾಗೋಡು, ಮುಂದೇ ಜಾಗೋಡು ಈ ಆಚು ಬೈದೆತಿನ ತಮ್ಮಲೆಲ್ಲು ಜತ್ತಿಯಲ್ಲು ನಕುಲು ಇತ್ತಿನಂಚಿನ ಜಾಗ. ಆ ಜಾಗೋಡು ಆಚು ಬೈದೆತಿ ಪುಟುದು ಬುಲೆದಿನಂಚಿನ ಒಂಜಿ ಚಾವಡಿ ಉಂಡು. ಆ ಚಾವಡಿಡ್ ಇನಿಲ ನಮಕ್ ನಮ್ಮ ದೈವ ದೇವೇರ್ ನಕುಲು ಉಲ್ಲೇರು. ಇತ್ತ ಕಾಂತಬಾರ ಬೂದಬಾರೆ ನಕುಲು ನಮ್ಮ ಪಂಡ್ರೆ ಪೊಯಡ ಅಕಲ್ನ ಅಪ್ಪೆ ಇತ್ತಿನಂಚಿನ ಪಂಡ ಅಕಲ್ನ ಒಂಜಿ ಕುಟುಂಬದ ಮೂಲ ಜಾಗ ಪಂಡ ಉಂದೇ ಪಂದು ಪನೊಲಿ ನಮಕ್ ಅಪ್ಪೆ ತಾತ್ರ ನಮ್ಮ ಕುಟುಂಬಲು ಬರ್ಪಿನಿ ಅಂಚಾದ ಅಪ್ಪೆನ ಇಲ್ಲು ಅಪ್ಪೆ ಪುಟುದು ಬಲತಿನಂಚಿನ ಇಲ್ಲ ಐನೆಟ್ಟಾತ್ರ ಅಕಲ್ನ ಅಪ್ಪೆನ ಮೂಲ ಜಾಗ ಉಂದಾದು ಉಂಡು. ಮೂಲು ನಮಕ್ ಅಕುಲು ನಮ್ಮೊಂದು ಬೈದಿನಂಚಿನ ಈ ಕಜೇರಿ ಜತ್ತಿನಕುಲು ಅಂಚನೆ ಕಜೇರಿ ಮೈಂದೆ ಮಕ್ಕಳ ಗಡಿಪಟ್ಟ ಇತ್ತುಂಡು ದುಂಬುದ ಕಾಲೋಡು ಅಕುಲು ನಮ್ಮೊಂದು ಬೈದಿನಂಚಿನ ಮಲ್ಲ ಕಾರ್ಣಿಕದ ಸರಳ ಜುಮಾದಿ ಉಂಡು. ಅಂಚನೆ ಮೂಲು ಕಾಂತಬಾರ ಬೂದಬಾರೆ ನಕಲೆಗೆ ಚಾವಡಿಲ ಮಂದೇರು ಇಂದೆತ ಮಾತೆತ್ತ ಬಗ್ಗೆ ನನ್ನ ಪೊಲಬುನ್ ನಿಕಲೆಗೆ ತೆರಿಪ ಒಂದು ಬರ್ಪ.
ಅವತ್ತು ಮತ್ತೆ ಕಜೇರಿ ಸ್ಥಾನದ ಮಣ್ಣು ಪ್ರಾರ್ಥನೆ ಮಾಡ್ಕೊಂಡು ಬಂದಾಗ ರಾಜ್ಯಡು ಮೂರ್ನಾಡು ಮಾಗಣೆ ಸದಾಶಿವ ಮಾಗಣವತಿ ದೇವರಿಂದ ತುಂಬುದಿ ಒಂದು ಅಂಚನೆ ರಕ್ತೇಶ್ವರಿ ಮಾಮ್ಮಯ್ಯನೆ ಅಪ್ಪೆಂದು ಮುದಿ ಒಂದು ಈ ಮಣ್ಣದ ಕಜೇರಿ ಜುಮಾದಿ ಬಂಟೆ ಅಂಚನೆ ಪರಿವಾರ ಶಕ್ತಿಲು ಅಂಚನೆ ಕಾರಣಿಕ ಪುರುಷರ ಇಂಚಿತ್ತಿನ ಕಾಂತಾಬಾರೆ ಪುದಾವಾರೆ ಮಕ್ಕಳೇನು ಮಾತನೆ ನೆನವರಿಗೆ ಮಲ್ತೊಂದು ಇನಿ ನಮ ಅಕಲ್ನ ಬತ್ತಿ ಕಾಲದ ಕುರಿತು ಅಕಲ್ನ ಚರಿತ್ರೆ ಆ ಕಾಲೋಡು ಕಾಂತಾವಾರೆ ಪುದಾವಾರೆ ಜನನಕ್ಕೆ ಬತ್ತಿನ ಬೊಕ್ಕ ಐಟುಡು ದುಂಬು ಕಜೇರಿ ಸಾನದ ಈ ಮಣ್ಣಡು ಕಜ ಜತ್ತೀಕ್ ಕಜ ಮೈಂದೆ ಕಜ ಜಾರು ಕಜ ಧೂಮೆ ಮತ್ತೆ ಮತ್ತೆ ಮಕ್ಕಳು ಈ ಮಣ್ಣು ಆರಾಧನೆ ಮಲ್ತೊಂದು ತಿಂತಿತ್ತಿನ ಸರಳದಿ ಮಾದಿ ಬಂಟೆಲ್ಲ ಅಂಚನೆ ಪರಿವಾರ ಶಕ್ತಿಲ್ಲ ಅಕಲೇನು ಆರಾಧನೆ ಮಲ್ತೊಂದುತ್ತೇರು ಆರಾಧನೆ ಮಲ್ತೊಂದು ಪುನಃ ಅಕಲ್ನ ಕಜ ಜತ್ತಿ ಕಜ ಮೈಂದೆ ಕಜ ಜಾರನ ಕಲ್ನ ಅಕಲು ಆಶಿಬಾರ್ಯದಿಗೆ ತಮ್ಮಲಲ್ಲು ಆ ಪೊರ್ತುಡು ಕಜೇರಿ ಸಾನದ ನೂದುಮುಡಿ ಉಷ್ಟೊಲಿ ನೂದುಮುಡಿ ಉಷ್ಟೊಲ್ದ ಈ ಮಣ್ಣು ಕಜೇರಿ ಸಾನದ ಒಂಜಿ ಅರಿ ಬೇಯ್ತಂಡಲ ಅವು ಯಾದಜಿ ಆ ಪೊರ್ತುಡು ಆಚೆ ಬಾರ್ಯದಿನ ಆಲ ಎಲ್ಯ ಪೊಣ್ಣು ಮಗಲು ಎಣ್ಣ ಪೊಣ್ಣು ಮಗಲನ್ನು ತಮ್ಮಲೆಲ್ಲೂ ಕಜೇರಿ ಸಾನದ ಆ ಕಂಬಳದ ಕಂಡೋಡು ಎಡ್ಮೆದ ಕಂಡೋಡು ಪಕ್ಕಿದೇರರೆ ಅಲ್ಲೇನು ಕುಲ್ಲಾವೇರು ಪಕ್ಕಿದೇರಂದು ಪುನಃ ಕುಲ್ಲುತ್ತಿನ ಪೊಣ್ಣು ಮಗಲು ಆ ಪೊರ್ತುಡು ಪುಲ್ಲೋಡಿ ಬೂಡೊಡ್ದು ಹೊರಪಾಡಿ ಪುಲ್ಲೋಡಿ ಬೂಡೊಡ್ದು ಪುಲ್ಲು ಬೆರ್ಗಡ್ದು ದಂಡಿಗೇಡು ಬಂದಾಗ ಕದ್ರಿಗೆ ಪೋರೆ ಕಂಡೊಡೆ ಎಡ್ಮೆದ ಕಂಡೊಡೆ ದಂಡಿಗೇಡು ಪೋನಾಗ ಎಡ್ಮೆದ ಕಂಡ ದೊಂಕೊಂಡು ಪೋನಾಗ ಆಚೆ ಬಾರಿ ಪುಂಡು ಮಗಾಲು ಆಲು ಮನ್ಪಲ್ ಜೋರು ಮಲ್ಪೋರು ಏರವು ಕಂಡೊಡೆ ಪೋಪಿನಿ ಕಂಡ ದೊಂಕುನು ಎಡ್ಮೆದ ದೈವ ಮತ್ತು ಪುಡಿ ಮಲ್ಪುನಿ ಏರಪ್ಪ ಎಂದು ಪನ್ಪೋಲು ಆದಾಗ ಪುಲ್ಲು ಬೆಳಗಡ್ದು ದಂಡಿಗೆ ಮುಂತಾದ ಕೇನ್ಮೋಳು ಕೇನ್ನಾಗ ಅಪಗ ಯಾನೊಂಜಿ ರಡ್ಡು ನಿಂಡ ಪ್ರಶ್ನೆಗೇನ್ಮೆ ಏಕ ನಿಕ್ ಉತ್ತರ ಕೊರೊಳ್ಯ ಬಂದು ಕೇನ್ಮೋಳು ಪುಲ್ಲು ಬೆರಗಡ್ದು ಅದಾಗ ಮೋಲು ಪುಲ್ಲು ಬೆರಗಡ್ದು ಬಂದ್ಪೋಲು ಅಪಗ ಎಡ್ಮೇಡು ಏಲಿರೆ ಅನ್ನಾಗ ಎಣ್ಣೆ ಮೂಲುತ್ತು ಒಂದು ಪ್ರಶ್ನೆ ಪಾಡೋಲು ಏರು ಪುಲ್ಲು ಬೆರಗಡ್ದು ಆಚೆ ಬಾರಿದಿಟ್ಟ ಎಲ್ಯ ಪೊಣ್ಣಾಡ ಅದಾಗ ಪೊಣ್ಣು ಬಂದ್ಪೋಲು ಎಡ್ಮೆಡಿಯಲಿ ಅನ್ನಾಗ ಎಡ್ಮೆದ ಬೇರೆಡುತ್ತೇನೆ ಪನ್ಪೋಲು ಎಣ್ಣೆ ಓ ಮೂಲು ಸಾಧಾರಣ ಸಾಮಾನ್ಯದ ಪುಣ್ಣತ್ತು ಪನ್ಪು ಆಲ್ ಮನಸ್ಸಡಿ ಎನ್ನುವೋಲು ಪುಲ್ಲು ಬರಗಡ್ದು ಅಂಚನೆ ಉಡಂಜಿ ಪ್ರಶ್ನೆಗೆ ಎನ್ನುವೋಲು ಅಪಗ ಈ ಪುಟ್ಟೊಡ್ಡ ದುಂಬು ಈ ಓಲುತ್ತಾನ್ ಐಕ್ ಅದು ಪನ್ಪೋಲು ಯಾನ್ ಪುಟ್ಟೊಡ್ಡ ದುಂಬು ಎನ್ನ ಅಮ್ಮೇರ್ನ ಬಲ ತಾತ ತೊಡೆಟ್ಟಿತ್ತೆ ಅನ್ಪೋಲು ಮುಲೆಗೆ ಬಾರಿ ಒಂಜಿ ಶ್ರದ್ಧೆ ಆಪುಂಡು ಆಶ್ಚರ್ಯ ಆಪುಂಡು ಓ ಮೋಲು ಸಾಧಾರಣದ ಪುಣ್ಣತ್ತು ಅಪಗ ಮಗ ಯಾನ್ ಕದ್ರಿ ಪೋದು ಪಿರ ಬರ್ಪೆ ಆ ಪೊಟ್ಟುಡು ಯಾನ್ ಕೇನರಲ್ಲೆ ನಿಂಗೆಲ್ಲ ತಮ್ಮಲಲ್ಲಿ ಒಂಚೂರು ಉಂಟ ಕಲ್ದ ಕೇನರೆಂಡು ಬಂದು ಪೂಪುಲು ಏರು ಪುಲ್ಲು ಬೆಳಗಡ್ದು ಕದ್ರ ಪೋದು ಪೂಜೆ ಪುರಸ್ಕಾರ ಆಧಾರ ಪಿರ ಬನ್ನಗ ಬತ್ತದು ಕಂಡೋಡು ಉಂಟುದು ಕೇನುವರು ಅಪಗ ಮಕ್ಕಳೇನು ಇದೇನು ಆಚೆ ಬಾರಿ ದಿನ ತಮ್ಮಲಲ್ಲೇನೆ ಕಜ ಜತ್ತಿ ಕಜ ಮೈಂದೆ ಕಜ ಜಾರು ಮಕ್ಕಳೇನು ಮಾತ್ರ ಕೇನುವಳು ಅಪಗ ಈ ಪೊಣ್ಣನು ಎಂಕ್ ಕುರೋಡು ಯಾನು ಕೊನೋದು ಮೊಲೇನು ತಾಂಕದು ಅಲ್ಲೇನು ಮದುವೆ ಮಲ್ತದು ಕೊರ್ಪೆ ಬಂದದು ಮಕ್ಕಳ್ದ
ತಮ್ಮಲೆಲ್ಲಡ ಪನ್ಪೋಲು ಏರು ಪುಲ್ಬೆರ್ಗಾಡ್ದು ಅದಾಗ ಮಕ್ಕಳು ಅವು ಆಪುಜಿ ಕೊರ್ರನೆ ಆಪುಜಿ ಸಾಧ್ಯನೆ ಅಜ್ಜಿ ಇಂಚಿನ ಮಲ್ತಂಡಲ್ಲ ಅಜ್ಜಿ ಇಂಕ್ಲು ಕೊರ್ಪುಜ ಮಕ್ಕಳು ಹಠ ಕಟ್ಟುವೇರು ಹಠ ಕಟ್ಟಂಡಲ್ಲ ಅಲ್ಲ ಹಠ ಕಟ್ಟುವಳು ವಿದ್ಯಾವು ಕೊರೋಡಿ ಇಂಕು ಯಾನು ಕೊನೋದು ಅಲ್ಲೇನು ಕೊನೋದು ಮದುವೆ ತಾಂಕದು ಮದುವೆ ಮಲ್ತದ್ದು ಕೊರ್ಪೆ ಅಂದು ಕಡೆ ಕಾನಾಗ ಮಕ್ಕಳು ಆ ಒಂದು ಒಪ್ಪಿಗೆ ಕೊಡ್ಪೇರು ಒಪ್ಪಿಗೆ ಕೊಟ್ಟಾಗ ಒಳ್ಳೆನೆ ಯಾನು ಕೊನೋದು ಕೊನ ಲೆತಂಪ ಪ್ಯಾನ್ ಮಕ್ಕಳು ಒಚ್ಚಿದ್ದು ಕೊರ್ಪೇರು ಒಚ್ಚಿದ್ದು ಕೊರ್ನಾಗ ಕಜೇರಿ ಸಾನದಿ ಕಜೇರಿ ಮಾದಿ ಆಚೆ ಬಾರಿ ದಿನ ಅಲ್ಲಿಗೆ ಬೆರಿಸ ಅದು ಆಲ್ನ ರಕ್ಷಣೆ ಬೋಡಾದು ಆಯ್ ಅಲ್ಲ ಬೆರಿ ಪತ್ತೊಂದು ಬೊಪ್ಪಿ ಬೆರಿ ಪತ್ತೊಂದು ಪೋದು ಮಕ್ಕಳು ಪೋದು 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 ಕೊಲ್ಲೂರು ಆಯ ನೆಲೆ ಆಪಿನ್ ಏರು ಸರಳಜಿ ಮಾದಿ ಮುಲ್ತೂರು ಪೋಯಿನ ಆಯ ನೆಲ ಅವಳು ನೆಲೆ ಅದು ಅಲ್ತರ ಬಕ್ಕ ಮೋಲು ಫುಲ್ ಬೆರಗಾಡ್ದು ಮೊಲೆನು ಕೊನೋದು ಪುಲ್ಲೋಡಿ ಬೂಡು ಮೊಲೆನು ತಾಂಕದು ಮಲ್ಲೆ ಮಲ್ತದು ಕುಂದಾಯ ಬಾರಾಗ ಮದುವೆ ಮಲ್ತದು ಕೊರ್ಪೋಲು ಕೊರ್ದು ಮದುವೆ ಮಲ್ತದು ಕೊರ್ದು ಅಲ್ತರ ಬಕ ಮೂಲು ಇಡೀ ಕೊಲ್ಲೂರು ಚಿತ್ತಗುಡ್ಡೆಗಿಂಚನೆ ಬಂದಾಗ ಅವಳು ಬಾಲೆಗೆ ಬಾಜಲಾಪು ಬಾಜಲಾನಾಗ ಅವಳು ರಸಮಾನದ ಗುವೆಲ್ ಬಂದು ಆ ಗುವೆಲ್ದ ಶರಂಗ ಜಪಡಾದ ಆ ಗುವೆಲ್ದ ನೀರಿನ ಪರ್ಪೋಲು ನೀರು ಪಡೆದು 7 ಹೆಜ್ಜ ನಡಪುನಾಗ ಅಲ್ಲಿ ಬಂಜಿನಾಲ ಆಪೋಲು ಏರು ನಮ್ಮ ಆಚೆ ಬಾರಿಯದಿ ಬಂಜಿನಾಲ ಆದ ಅಲ್ತದ್ದು ಬಕ ಮೂಲು ಇಂದಕ್ಕೆ ತಾಕಡದ ಮೊದಲು ಬಂದಾಗ ಅಲ್ಲಿಗೆ ಬೇನೆ ಬರ್ಪು ಬೇನೆ ಬರ್ತದೆ ಪೆದ್ದಿನ ಆ ಬಾಲೆನೆ ಅಕುಲೆ ಕಾಂತ ಬಾರೆ ಪುತಾ ಬಾರೆ ಅಕಲೆಗೆ ಜನನ ಆಪುನು ಜನನ ಆದ ಅಕಲೆಗೆ ಕಟಿಂಚಿತ್ತಿನ ಆ ತಾಕಡದ ಮರತ ಗೆಲ್ಲಿಗೆ ತೊಟ್ಟಿಲ್ ಕಟ್ಟುವೇರು ತೊಟ್ಟಿಲ್ ಕಟ್ಟಿದ್ದು ಅಕುಲು ಎಲ್ಲಿಬೋದು ಮಲ್ಲ ಆಪೇರು ಎಲ್ಲಿಬೋದು ಮಲ್ಲ ಆದ ಅಕುಲು ವರ್ಮ ಮಾಗಡದ ಬಪ್ಪನಾಡ್ದ ಉಳ್ಳಾಲ್ದಿನ ಅನುಗ್ರಹಡು ಇಡೀ ವರ್ಮ ಮಾಗನಿಡ್ದ ಚರಿತ್ರಿನ ಮಾತ ಅಕುಲು ವೀರ್ಯರು ಆಪೇರು ಅಕುಲು ವೀರಪುರುಷರು ಕಾರ್ಮಿಕ ಪುರುಷರು ವೀರಪುರುಷರು ಆಪೇರು ಅಕುಲು ಅಲ್ತಿರ್ದು ಅಕುಲು ಬಿಲ್ಲು ವಿದ್ಯೆ ಕಲ್ಪೋಡು ಬಂದು ಪೆದಾಡುವೇರು ಬಿಲ್ಲು ವಿದ್ಯೆ ಕಲ್ಪ ಇಂಚಿತ್ತಿನ ಸಸ್ಯದ ಸಾರಂತಾಯ ಗರೋಡಿಡು ಅಕುಲು ಬಿಲ್ಲು ವಿದ್ಯೆ ಕಲ್ದಿನ ಅಲ್ತಿರ್ದು ಬಿಲ್ಲು ವಿದ್ಯೆ ಮತ ಕಲ್ತದ್ದು ಬರ್ಪೇರು ಆನಲ್ಲ ಅಕಲಿನ ಅವಳು ಅಕುಲು ಜನನ ಆಯಿ ಬಕ್ಕ ಆ ಇಲ್ಲಾಡು ಬೇತ ಏರ್ಲ ಪೆದ್ದರೆ ಇಜ್ಜಿ ಓಲು ಕೊಲ್ಲೂರು ಚಿತ್ತಗುಡ್ಡಿಡು ಇನಿಗಿಲ್ಲ ಆ ಇಲ್ಲ ಏರ್ಲ ಬಂಜಿನಾಗ ಅಕುಲು ಎತ್ತಿಂದಂಡ ಆ ಇಲ್ಲದ ಆಯ್ತು ಪೆದ್ದರೆ ಇಜ್ಜಿ ಅವು ಇತ್ತೆಲ್ಲ ಅಂಚೆನೆ ಅವಳು ಕೊಲ್ಲೂರು ಚಿತ್ತಗುಡ್ಡದ ಇಲ್ಲು ಅಲ್ತಿರ್ ಬಕ್ಕ ಮಕ್ಕಳೇನು ಮಕ್ಕಳು ಪೂರ ವೀರಪುರುಷರು ಆಪೇರು ಅದು ಮಕ್ಕಳನ್ನ ಕೀರ್ತಿಶಾಲಿ ಅದು ಮೆರೆಪೇರು ವರ್ಮ ಮಗನಿದ ಈ ಮಕ್ಕಳಿಗೆ ವರ್ಮ ಮಗನಿಡು ಕಾಂತಾಬಾರ ಪುತಾಬಾರ ವೀರಪುರುಷರು ಪೆಜಮಾಡಿ ಬಸ್ತಡಪ್ಪುದ ಮಣ್ಣಿಡು ಅಕುಲ್ಲ ಕಾರ್ಮಿಕ ಪುರುಷರ ಅಂಚಿನ ಅಕುಲು ಕೋಟಿ ಚೆನ್ನಯ್ಯರು ಮಕ್ಕಳಿಗೆ ಬಿಲ್ಲು ವಿದ್ಯೆ ಆಪುಂಡು ಬಿಲ್ಲು ವಿದ್ಯೆ ಆನಾಗ ಮಕ್ಕಳು ಅಕುಲ್ಲ ಸೋಪುಜೇರು ಮಕ್ಕುಲ್ಲ ಗೆಂದುಜೇರು ಅದಾಗ ಬಪ್ಪನಾಡದ ಉಳ್ಳಾಲ್ದಿ ಬತ್ತದು ಮಕ್ಕಳಿನ ತಡೆಪು ಉಂತುಲೆ ನಿಕುಲ್ಲ ಸೋಪರಬಲ್ಲಿ ಅಕುಲ್ಲ ಸೋಪರಬಲ್ಲಿ ಯಾನ್ ನಿಕಲೆ ಸಮಾಧಾನ ಮಲ್ಪ ಪಂಡದು ಆರ್ ಉಳ್ಳಾಲ್ದಿ ತಡೆಪುನು ಉಳ್ಳಾಲ್ದಿ ತಡೆತ್ತದು ಪನ್ಪಿನಿ ವರ್ಮ ಮಗನೆದ ಉಳೈ ನಿಕುಲ್ ಬರ್ರಜ್ಜಿ ಏರಿ ಕೋಟಿ ಚೆನ್ನಯ್ಯರು ವರ್ಮ ಮಗನೆ ನಿಕುಲ್ ಬರ್ರಜ್ಜಿ ವರ್ಮ ಮಗನೆ ಬಿಡ್ದು ನಿಕುಲು ಕಾಂತಾಬಾರೆ ಬುಧಾವರ ನಕುಲು ಪೋರೆ ಹಚ್ಚಿ ಬಂದು ಆರ್ನ ಅಪ್ಪಣೆ ಆರ್ನ ಅಪ್ಪಣೆ ಅದು ಅರೆಗೆಲ ಇನಿಕ್ಲ ಆ ಬಸ್ತಡಪ್ಪದ ಆಲಡದ ಪೊರ್ತುಡು ಉಳ್ಳಾಲ್ದಿಗ ಏತನ ವರಾನು ಕಾಣಿಕೆ ಬಪ್ಪನಾಡಿಗೆ ಬರೋಡು ದುಂಬದ ಹಟ್ಟು
ಮಕ್ಕಳನ್ನ ಕೋಟಿ ಚೆನ್ನಯ್ಯರ್ನ ಪರವಾದ್ರಿ ಅಂಚ ನಡ್ತಂ ಬೈದು ಅಲ್ತಿರ್ಬಕ್ಕ ಮೊಕ್ಕಲು ಸೋಪು ಜೇರು ಬತ್ತಿನ ಬಾಣೋಲಿನ ಕಡೆ ಕಾಡಿ ಚಿಲ್ಲಿವೇರು ಮೊಕ್ಕಲು ಊಲು ಮುಲ್ಕೆದ ಬಚ್ಚಿದ ಗುಡ್ಡೆ ಬಸ್ಸಿ ಗುಡ್ಡೆ ಮೊಕ್ಕಲು ಪೆಜ ಮಾಡಿದ ಬಸ್ಸಾಡಪ್ಪು ಏರು ಕೋಟಿ ಚೆನ್ನಯ್ಯರು ಕಾಂತಾವಾರನಕಲು ಮೂಲು ಬರ್ತಿದ ಬಸ್ಸಿ ಗುಡ್ಡೇಡು ಮೊಕ್ಕಲು ಸೋಪು ಜೇರು ಮತ್ತು ಬತ್ತಿನ ಬಾಣೋಲಿನ ಮಾತ ಕಡೆ ಕಾಡಿ ಚಿಲ್ವೇರು ಮೊಕ್ಕಲು ಒಪ್ಪೇರು ಪೋದು ಕ್ಷಮತುರ ಭಾವದ ಪಾಡಿಡು ಗುಯೇಳ್ಡು ಮೊಕ್ಕಲು ಮಾಯ ಕಾಪಿ ಏರಿ ಕಾಂತಾವಾರ ಬುದಾವಾರನ ಅಲ್ತಿರ್ಬಕ ಮಾಯಕ ಆದ್ ಅಲ್ತಿರ್ಬಕ ಈ ಮಣ್ಣು ಅಕಲಿಗೆ ಅಕಲ್ನ ನೆನವರಿಗೆ ಪಂಡ ಮಾಲ ಕರಿಯಾವನ್ ಪಂಚಿನ ಮಾಲಯ ಅಮಾವಾಸ್ಯ ದಾನಿ ಆ ಪೊಟ್ಟುಡು ಕಜೇರಿ ಅನ್ನದ ಸಂಸಾರ ಕುಟುಂಬಿಕರು ಅಂಚನೆ ಪತ್ತೇರು ಭಕ್ತೇರು ಊರ್ದಕ್ಕಳು ಮಾತ ಸೇರಿದು ಅಕಲಿಗೆ ಆಪು ಉಂಚಿತ್ತಿನ ಮಾಲ ಕರಿಯ ಭಾರಿ ದುಂಬುಡು ಭಾರಿ ಗೌಜಿಡು ಮತ ಒಂದು ಸಾಧಾರಣ ನೂದು ಬಗೆತ್ತ ಒಂಜಿ ತರಕಾರಿದ ಕಜಿಪ ಒಂದುತ್ತು ಐಕ್ಲ ಆ ತರಕಾರಿದ ಕೈಪುಗ ಐಕ್ ಮುಂಚಿ ಪಾಡ್ರಜ್ಜಿ ತಾರಾಯಿ ಪಾಡ್ರಜ್ಜಿ ಖಾಲಿ ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದು ಅವೇನು ತರಕಾರಿ ಬೇಯ್ಪಾದು ಕೈಪ್ ಮಲ್ಪುನು ಬೊಕ್ಕ ಅಕಲಿಗೆ ಅಗೇಲ್ ಪಾಡು ಅಂಚನೆ ಬತ್ತಿನ ಕಲೆಗೆ ಮಾತ ಪ್ರಸಾದ ಮಾಲ ಕರಿಯ ಬಂದು ಅವೊಂದುತ್ತು ಮಾಲ ಕರಿಯ ಬಂಡ ನಮ್ಮ ಚೈತಿನ ಕಲೆ ಮಲ್ಪುನು ಮಾಲ ಕರಿಯ ಮೊಕಲೆಗಳ ಮಾಲ ಕರಿಯವು ಬೊಜ್ಜದ ಲೆಕ್ಕನೆ ಬಾರೆ ಗುಮ್ಮಡ ಮೂಲು ಒಂದಿಟ್ಟು ಗರಡಿಡು ಬಜ್ಜಿ ಮಾಡಲು ಮೊಡೆಯದು ಐಟು ಬಾರೆ ಕುಂಬಡ ಇತ್ತಿನ ತರಕಾರಿ ಪೂರ ಏತ್ ಬಗೆದ ತರಕಾರಿ ಉಂಡು ಪೂರ ಜೀದು ಕಜೇರಿ ಸಂದ ಕುಟುಂಬದ ಕುಲ್ ಮಾತ ಅವೇನು ಮೂರ್ದು ಏನು ಕೈಪ್ ಮಲ್ತದು ರಾತ್ರಿಗೆ ಮಾಲ ಕರಿಯ ಅಕಲ್ನ ತರತ್ರ ಮುಂಡಾಸು ಇತ್ತೆಲ್ಲ ಒಂದಿಟ್ಟು ಕೊಲ್ಲೂರು ತಿತ್ತ ಗುಡ್ಡೆಡು ಉಂಡು ಸಾಧಾರಣ ಈ ತಿತ್ತ ಮಲ್ಲ ಉಂಡು ಒಂಜಿ ನಮ್ಮ ಫುಟ್ಬಾಲ್ ಹಿಡಿದಲ್ಲ ಮಲ್ಲ ಉಂಡು ರಡ್ಡು ತರತ್ರ ಕರತ್ತಲ್ಲ ಬಾರ್ದು ದೀತೀರು ಬೊಕ್ಕ ಅಕಲ್ನ ಉಂಡು ಅಂಗಿ ಜಾರಲ್ಲ ಅವು ಉಂದಿಟ್ಟು ಹೊರಪಾಡಿ ಗುಡ್ಡಾಸ ನೋಡು ಅವಲುತ್ತುಂಡು ಬೊಕ್ಕ ಅಕಲ್ನ ಪಟ್ಟದ ಉಂಗಿಲತ್ತುಂಡು ಅವು ಅವಲುಂಡು ಗುಡ್ಡಾಸ ನೋಡು ಅಂಚೆ ಅಕಲ್ನ ಎಲ್ಲ ಮತ ಚರಿತ್ರೆಯಲ್ಲಿ ಬೊಕ್ಕ ನಮ್ಮ ತಿರಿದಿನ ಮಟ್ಟಿಗೆ ಇತ್ತು ಪಂಡ ದೈವಳು ನಮ್ಮ ಬಾಯಿಡ ಜುಮಾದಿ ಬರ್ಪಾಯಿ ಯಾನ ಪನ್ಪಿನ ಆಡಂಬರ ಎಂಕಲಜ್ಜಿ ಅಕುಲು ಪನ್ಪಾಯಡೆ ಅನ್ ಪನ್ಪೆ ಬಂದೆ ನಿನ್ನೆನವರಿಗೆ ಮಲ್ತಿದೆ ಅಂಚೆ ಅದು ಪುನಃ ಅಕಲ್ನ ಇತಿಹಾಸ ಚರಿತ್ರೆ ಅವು ಸೂರ್ಯ ಚಂದ್ರ ಕಾಲ ಮುಟ್ಟೋಗ್ಲ ಅವು ಶಾಶ್ವತವಾದೇ ನಡ್ಕೊಂಡು ಬೊಕ್ಕ ವರ್ಷಂ ಪ್ರತಿ ಆಪುಂಚಿತ್ತಿನ ಸುರತ್ ಕಲ್ದದ ಮೂರು ನಾಡು ಮಗಡೆ ಮಾಮ್ಮಾಯಿ ರಕ್ತೇಶ್ವರಿ ಮಾಮ್ಮಾಯಿಗೆ ಆಟಿ ಸುಗ್ಗಿದ ಮಾರಿ ಪೂಜೆಗೆ ಕಜೇರಿ ಸಾನದ ಈ ಮಣ್ಣಿಡ್ದು ಕಜೇರಿ ಜುಮಾದಿನ ಬಂಟನ ಭಂಡಾರ ಹೋದು ಅವಳು ಮಾಮ್ಮಾಯಿಗೆ ಭೇಟಿ ಕೊಟ್ಬಿಟ್ಟು ಕಟ್ಟುಕಟ್ಲೆದ ನೇಮವರಂಡು ಆ ಪ್ರಕಾರ ಅದು ಸುಗ್ಗಿದ ಮಾರಿ ಪೂಜೆ ದಾನಿ ಶುರು ಮುಟ್ಟೋಡು ಮುಲ್ತು ಭಂಡಾರ ಹೋದು ಭಂಡಾರಕ್ಕೆ ಎತ್ತದು ಅಲ್ತಿರ್ಬಕ್ಕ ರಕ್ತೇಶ್ವರಿನ ಕೊಲಾದು ಅಲ್ತಿರ್ಬಕ್ಕ ಜುಮಾದಿ ಬಂಟೆ ಮಾನೇಚಿಡ್ ಮಾಮ್ಮಾಯಿನೊಟ್ಟಿಗೂ ಸುರತ್ ಕಲ್ಪೆಂಟೆ ಬೋದು ಮಾಮ್ಮಾಯಿನ ಗೊಂಬೆನ ಕಂತದು ಮಾರಿ ಪೂಜೆ ಗೊಂಬೆ ಕಂತದು ಅಲ್ತಿರ್ದು ಬಕ್ಕ ಜುಮಾದಿ ಬಂಟಾಗ ಕಟ್ಟುಕಟ್ಲೆದ ನೇಮ ನಡತೊಂದು ಅವು ಇನಿಗಿಲ್ಲ ನಡತೊಂದು ಕಾಲಗುಲ ನಡತೊಂದುಂಡು ಅಂಚನೆ ನೇಮ ನಡಾವಳಿ ಆದ ಪೆರಪ್ಪ ಮನದಾನಿ ಗೊಂಬೆ ವಿಸರ್ಜನೆ ಆದ ಜುಮಾದಿ ಬಂಟನ ಪೋಯಿನ ಭಂಡಾರ ಅಂಚನೆ ಪೆರಪ್ಪ ಬತ್ತದು ಈ ಮಣ್ಣು ಬತ್ತದು ಮಾತ ಭಕ್ತರಿಗೆ ಮಾತ ಕುರ್ಪುಂಚಿತ್ತಿನ ಗಂಧ ಪ್ರಸಾದ ಕಾಯಿ ಬಂಡ ಮಾತ ಪಟ್ಟಾದ ಅಂಚನೆ ಆಂದ ರಾತ್ರಿ ಪೊರ್ತುಡು ಆ ಪುಂಚಿತ್ತಿನ ಒಂಜಿ ಒಣಸು ಕಜೇರಿ ಸಾಂದ ಮಣ್ಣಡು ಅವು ಏನಿಗಿಲ್ಲ ಆ ಶಾಶ್ವತವಾದ ನಡತೊಂದು ಈತ ಈ ಮಣ್ಣದ ಸರ್ವಶಕ್ತಿಲ್ನ ಕಾರಣಿಕ ಪುರುಷರ ಇಂಥ ಕಾಂತಾಬಾರ ಬುತಾಬಾರನ ಕಲ್ನ ಚರಿತ್ರೆ ಉಂಟು.